ನಮಸ್ಕಾರ ಮಾತಾಡೋದ್ಲ ಇನ್ನು ನಮ್ಮ ಸಿಂಗಾಪುರದ ಕ್ಲಿನಿಕ್ಸ್ అని చెప్పుండు ಡಾಕ್ಟರ್ ಕ್ಲಿನಿಕ್ ಬೊಕ ಹಾಸ್ಪಿಟಲ್ಸ್ ಬಗ್ಗೆ ಒಂತೆ ತೆರಿಯನ್ಗ ದಾಯಪಂಡ ಇಲ್ಲಾಡಿ ಜೋಕುಲು ಇಜಿನ ಪ್ರಾಯದಾಗ್ಲಿತ್ತಂಡ ಹಾಸ್ಪಿಟಲ್ಗೆ ಪೋಪುನ್ನ ಕಾಮನ್ ನಮ್ಮ ಮಾತೆರೆಗ್ಲವು ಜೋಕ್ಲಿಗೆ ಒಂಜಿ 4-5 ವರ್ಷ ನೆಟ್ಟೊಂದು ಏಪಲ ಪೋಪುನ ಒಂಜಿ ಜಾಗ ಪಂದೆನ್ನಿಯಲ್ಲಿ ಐತ ಬಗ್ಗೆ ತೆರಿಯನ್ಗ ಸೊ ಎಂಕ್ಲ ಫುಲ್ಲಟನ್ ಹೆಲ್ತ್ ಕೇರ್ ಪಂದೊಂಜಿ ಕ್ಲಿನಿಕ್ ಉಂಡು ಆಡೆ ಬತ್ತಿತ್ತ ಅಪಗ ಸರಿ ಒಂಜಿ ವ್ಲಾಗ್ ಮನ್ಪುಗ ಪಂದ್ ಮಲ್ತೊಂದುಲ್ಲ ರೆಡ್ಡಿ ಜೋಕ್ಲೆಗ್ಲ ದೊಂಡೆ ಬೆನೆ ಬುಕ ಶೀತ ಆದಿತ್ತಂಡು ಐಕೆ ಎಂಕ್ಲು ಪೋದು ಡಾಕ್ಟರ್ನ ಕನ್ಸಲ್ಟ್ ಮಂತ್ ಬರ್ಕಂದು ಸೊ ಮುಲ್ಪ ಇಂಚ ಸಿಸ್ಟಮ್ ಇಂಚ ಪಂಡ ನಮ್ಮ ಆನ್ಲೈನ್ಡ್ ರಿಸರ್ವ್ ಮಂತ್ಲ ಬರೋಲಿ ಅಥವಾ ವಾಕಿನ್ಲ ಮನ್ಪೊಲಿ ಸ್ವಲ್ಪ ಒಂಜಿ ಕೌಂಟರ್ ಇಪ್ಪುಂಡು ಅಲ್ಪ ಪೋದು ನಮ್ಮ ಫೋನ್ ನಂಬರ್ ಪಾಡ್ಂಡ ಅವು ನಮಕ್ ಒಂಜಿ ಟೋಕನ್ ನಂಬರ್ ಕೊರ್ಪುಂಡು ಅವು ಇಟ್ಟು ಇಮಿಡಿಯೇಟ್ಲಿ ನಮಕ್ ಮೆಸೇಜ್ ಬರ್ಪುಂಡು ಏತ್ ಜನ ಕ್ಯೂಟ್ ಉಲ್ಲೇರ್ ನಮ್ಮ ಎದುರು ಏತ್ ಜನ ಉಲ್ಲೇರೆಂದು ಬೊಕ ಎಸ್ಟಿಮೇಟೆಡ್ ಟೈಮ್ ಏತ್ ಪೊರ್ತು ನಿಕ್ಲು ಕಾಪೋಡು ಪಂದಲ ಒಂದು ಮೆಸೇಜ್ ಬರ್ಪುಂಡು ಎಂಕ್ಲಿನ ಎದುರು ಒಂಜಿ ಪೇಷಂಟ್ ಮಾತ್ರ ಉಲ್ಲೇರ್ನ ಮೆಸೇಜ್ ಬರ್ತಂಡ ಸರಿ ಪಂದಿತ್ತೆ ರಿಜಿಸ್ಟ್ರೇಷನ್ಗೆ ವೆಯ್ಟ್ ಮಂತೊಂದುಲ್ಲ ಅಲ್ಪ ಮುಲ್ಪದ ನಾರ್ಮಲ್ ಸಿಸ್ಟಮ್ ಇಂಚ ಪಂಡ ನಿಕ್ಲ ಆಫೀಸ್ಗೆ ಪೋಪ್ನಕ್ಲಾದಿತ್ತಂಡ ಮೆಡಿಕಲ್ ಲೀವ್ ಪಾಡಿ ಅಂಡ ಹುಷಾರಿಜ್ಜಿ ಪಂದ್ ರಜೆ ಪಂಡ HR ನಕ್ಲೆಗ್ ಕಂಪಲ್ಸರಿ ನಿಕ್ಲು ಮೆಡಿಕಲ್ ಸರ್ಟಿಫಿಕೇಟ್ ಸಬ್ಮಿಟ್ ಮಲ್ಪೊಡು ಅಂಚನೆ ಜೋಕುಲು ಶಾಲೆಗೆ ಪೋಯಿಜೆರ್ಂಡ ಮೆಡಿಕಲ್ ಹುಷಾರಿಜ್ಜನ್ನರ್ದು ಪೋಯಿಜೆರ್ಂಡ ಒಂಜಿ ದಿನ ರಜೆ ಅಂಡ ನಮ್ಮ ಲೆಟರ್ ಬರ್ದು ಕೊರೊಲಿ ಅಂಡ ಒಂಜಿ ದಿನದ ಜಾಸ್ತಿ ಅಂಡ ಡಾಕ್ಟರ್ ಸರ್ಟಿಫಿಕೇಟ್ ಕೊರ್ನ ಮಾತ್ರ ಅಕ್ಲೆ ಎಕ್ಸೆಪ್ಟ್ ಮನ್ಪುನು ಸೊ ಮುಕ್ಲಿಗೆ ರಡ್ಜನಕ್ಲ ಥ್ರೋಟ್ ಪೇನ್ ಮಸ್ತ್ ಇತ್ತಂಡು ಬೊಕ ತೆಮ್ಮದೆ ತೊಂದರೆ ಐಕ್ ಸರಿ ಪಂದು ಡಾಕ್ಟರ್ ನಡೆ ಪೋಯ ಇದೆಂಕ್ಲ ನಂಬರ್ಲ ಎತ್ತಿರು ಸೊ ಅಡೆ ಪೋದು ನಮ್ಮ ಅಕ್ಲನ ನಮ್ಮ ಊರುಡು ಆಧಾರ್ ಕಾರ್ಡ್ ಇತ್ಲೆಗನೆ ಮುಲ್ಪ NRIC ಪಂದು ಕೊರ್ಪೆರ್ IC ನಂಬರ್ ಆ ನಂಬರ್ ಕೊಟ್ಟಂಡ ನಮ್ಮ ಫಸ್ಟ್ ಟೈಮ್ ಬರ್ಪುನಾಂಡ ಡೀಟೇಲ್ಸ್ ಪೂರ ಫಿಲ್ ಮನ್ಪೊಡು ನಮ್ಮ ರೆಗ್ಯುಲರ್ ಅದು ಬರ್ಪುನಾಂಡ ನಮ್ಮ ಕಾರ್ಡ್ ಕೊರಿಕೊಡ್ಲೆ ಅಕ್ಲಿಗೆ ಫುಲ್ ಡೀಟೇಲ್ಸ್ ಅಕ್ಲನ ಸಿಸ್ಟಮ್ಡು ತೋಜುಂಡು ಐದಕ್ಲು ಓಕೆ ನಿಕ್ಲ ಇನ್ಶೂರೆನ್ಸ್ ಕವರೇಜ್ ಉಂಡ ಅತ್ತ ಸೆಲ್ಫ್ ಪೇನ ಅಂದಕ್ಕೇನು ಬೇರೆ ಸೊ ಎಂಕ್ಲ್ ಪೇಮೆಂಟ್ ಬೇರೆ ನಾ ಕಂಪನಿದ ಕಾರ್ಡ್ ಮಂತೊಂದಲ್ಲ ಸೊ ನಾನು ಕಂಪನಿ ಕಾರ್ಡ್ದೊಂಜಿ ಕಾರ್ಡ್ ಕೊಡ್ತಿತ್ತು ಕಂಪನಿದೊಂಜಿ ಒಂದು ಕೊಡ್ತಿತ್ತು ರೆಫರೆನ್ಸ್ ಅವೆಲ್ಲ ನಮ್ಮ ತಸ್ಬಾರ್ದು ಸೊ ಮುಕ್ಲ ಕಂಪನಿಡ್ ಕೋಪೇ ಪಂಡ ಕಂಪನಿದಕ್ಲ ಸ್ವಲ್ಪ ಪರ್ಸೆಂಟ್ 25% ಕೊಂಡ 5% ನಮ್ಮ ಕೊರೋಡು ಸೊ $5 ಫಿಕ್ಸ್ಡ್ ಪ್ರೈಸ್ $5 ಬೊಕ್ಕ ಮೆಡಿಸಿನ್ದ ಪೂರ ಕಂಪನಿದ ಒಂದು ಎಡ್ದು ಕವರ್ ಹಾಕೊಂಡು ಸೊ ಅಲ್ಪ ಪೋದು ರಿಜಿಸ್ಟ್ರೇಷನ್ ಮಂತಾಕ ನಮ್ಮನ್ನು ಡಾಕ್ಟರ್ ನಡೆ ಕಟ್ಬಿಡೋರು ನಾರ್ಮಲ್ ಅದು ಕನ್ಸಲ್ಟೆನ್ಸಿ ಫೀ ಏತಿಪ್ಪು ಒಂದು ಕೆಲವರಿಗೆ ಕ್ವಶನ್ ಇಪ್ಪು ಜನರಲ್ ಅದು $40 ಇಪ್ಪುಂಡು $40 ಪಂಡ ಊರದ ಎಪ್ರಾಕ್ಸಿಮೇಟ್ಲಿ 40 × 70 ಪಂಡ 2,000 ಚಿಲ್ಲರೆ ಬೋರುಂಡು 2,000 ಕನ್ಸಲ್ಟೇಷನ್ ಬೊಕ್ಕ ಮೆಡಿಕೇಷನ್ದ ಆತು ಬೋರುಂಡು ಸೊ ಯಾನ್ ಫಸ್ಟ್ ಕೌಂಟರ್ ಪೋಯಿ ಬೊಕ್ಕ ಎಂಕ ನೆನಪಣ್ಣ ಮಲ್ಲ ಹೆಂಗ ಟೋಕನ್ ನಂಬರ್ ದೆತ್ತೊಂದಿಂದು ಬೊಕ್ಕ ಪೋದು ಟೋಕನ್ ನಂಬರ್ ದೆತ್ತೊಂಡ ಒಂಜಿ ಟೋಕನ್ಡು ಒಂಜಿ ಪೇಷಂಟ್ ಮಾತ್ರ ದೆತ್ತೊಂಡಾರ ಸೊ ಪಿರ ಪೋದು ಆಯ್ನ ರಿಜಿಸ್ಟ್ರೇಷನ್ ಮಂತೆ ಲಕ್ಕಿಲಿ ಬೇತೆ ಇಯರ್ಲಿ ಇಜ್ಜನ್ನ ಇದ್ದಾದ ಎಂಕ್ಲೆಗ ನೆಕ್ಸ್ಟ್ ದ ಕ್ಯೂ ನಂಬರ್ ತಿಕ್ಕೊಂಡು ಸೊ ನೆಕ್ಸ್ಟ್ ಅಕ್ಲು ರಿಜಿಸ್ಟ್ರೇಷನ್ ಮಂತದ ಡಾಕ್ಟರ್ನ ಕೈತಲ್ ಕಡ ಪೊಡುವೇರ ಸೊ ಆ ರೂಮ್ ನಂಬರ್ 6 ಡಾಕ್ಟರ್ ಇಪ್ಪುನು ಒಂದು ಒಂಜಿ ಎಲ್ಲಿಯ ಕ್ಲಿನಿಕ್ ಅಲ್ಪ ಡಿಸ್ಪ್ಲೇಡ್ ನಂಬರ್ ಪಾಡೊಂದುಲ್ಲೇರು ನಮ್ಮ 1015 ಬೊಕ 1017 ಸೊ ಇತ್ತೆ ಎಂಕ್ಲ ಅಲ್ಪ ವೇಟ್ ಮಂತೊಂದುಲ್ಲ ಕ್ಲಿನಿಕ್ ಅಲ್ಪ 4 ಬೊಕ್ಕ ಕೌಂಟರ್ 4 ಬೊಕ್ಕ ಇನ್ನು ಮೆಡಿಕಲ್ ಡಿಸ್ಪೆನ್ಸರಿ ಈ ಸೈಡೆಡ್ ಮುಲ್ಪ ಒಂಜಿ ಡಾಕ್ಟರ್ ಮಾತ್ರ ಇಪ್ಪೇರು 2 ಡಾಕ್ಟರ್ನ ಉಂಡು ಕಂಪಾರ್ಟ್ಮೆಂಟ್ ಅಂಡ ಹೆಚ್ಚಾದ ಒಂಜಿ ಡಾಕ್ಟರ್ ಇಪ್ಪುಂಡು ಮಸ್ತ್ ಕ್ರೌಡ್ ಇತ್ತಂಡ 2 ಡಾಕ್ಟರ್ ಬೊಕ ರೂಮ್ ನಂಬರ್ 7 ಪಡ್ದೆರ್ತ ಅಲ್ಪ ಜನರಲ್ ಅದು ಬ್ಲಡ್ ಟೆಸ್ಟ್ ಮನ್ಪೇರು ಬೊಕ ಬ್ಲಡ್ ಪ್ರೆಷರ್ ಪೂರ ಚೆಕ್ ಮನ್ಪುನು ಬೊಕ 8-9 ಪೂರ ಅಬ್ಸರ್ವೇಷನ್ ರೂಮು ಬೊಕ ಕಾರ್ಪೊರೇಟ್ ಜಾಬ್ಸ್ ನಾರ್ಮಲ್ ಅದು ಜಾಯ್ನ್ ಆಪ್ನ ದುಂಬು ಒಂಜಿ ಹೆಲ್ತ್ ಚೆಕಪ್ ಮಲ್ಪವೆರು ಅವೆತ್ತ ಪ್ಯಾಕೇಜ್ಲ ಈ ಕ್ಲಿನಿಕ್ ಉಂಡು ಸೊ ಅವೆತ್ತ ರೂಮ್ಸ್ ಈ ಸೈಡ್ ನಮ್ಮ ಬಲತ ಸೈಡ್ಗೆ ಇಪ್ಪುನವು ಕಾರ್ಪೊರೇಟ್ ಲಾಂಜ್ ಅವೆಲ್ಲ ಒಂಜಿ ಪ್ಯಾಕೇಜ್ದ ಲೆಕ್ಕ ಸೆಲ್ ಮನ್ಪುವೆರು ಬೊಕ ಮುಲ್ಪ ವಾಟರ್ ಡಿಸ್ಪೆನ್ಸರ್ ಉಂಡು ತುಲೆ ಮೇಂಟೈನ್ ಮನ್ಪುವೆರು ಎಡ್ಡ ಕ್ಲೀನ್ ಅದು ದಿಪ್ಪುವೆರು ಕಾರ್ನರ್ಡ್ ರೆಸ್ಟ್ ರೂಮ್ ಉಂಡು ಅಲ್ಪ ಯೂರಿನ್ ಸ್ಯಾಂಪಲ್ ಕೊರಲ್ಪ ಇತ್ತ ಟ್ರೇ ತಿತ್ತೇರು ಸೊ ನಮ್ಮ
ಹೆಲ್ತ್ ಚೆಕಪ್ಗೆ ಪೋಂಡ ನಮ್ಮ ಯೂರಿನ್ ಸ್ಯಾಂಪಲ್ ಇರ್ತದೆ ಅಲ್ಪ ದೀನ್ಲಾಂಡ್ ಅಲ್ಪದಕ್ಕೆ ಕಲೆಕ್ಟ್ ಮಾಡ್ತೇವೆ. ಸೊ 1016 ಅವು ಮತ್ತೆರಡು ಬೈದಿನ ಆ ಪೇಷಂಟ್ ಇದ್ದ ಡಾಕ್ಟರ್ ನಾಲ್ಕುಳ್ಳೇರು ಬುಕ್ಕ ನಮ್ಮನ್ನು ಲೆಪ್ಪೇರು ಮತ್ತು ಡಾಕ್ಟರ್ಸ್ ನಕ್ಲು ಹೆಚ್ಚಾದ ಮೈಲ್ಡ್ ಮರ್ದು ಕೊರ್ಪುನು ಅಣ್ಣ ಹೊರ ಪೋದು ಬಂದಾಗ ಕೈ ಟೀತ್ ಮೆಡಿಸಿನ್ಸ್ ಇಟ್ಕೊಂಡು ಇದು ಜ್ವರ ಅಂದ್ಕೊಂಡ ಜ್ವರದ ಮಾತ್ರ ಕೊರ್ಪೇರು ಐತೊಟ್ಟಿಗೆ ಥ್ರೋಟ್ ಪೇನ್ ಪೂರ ಇತ್ತಂಡ ಆ್ಯಂಟಿಬಯೋಟಿಕ್ಸ್ ಕೊರ್ಪೇರು ಆ್ಯಂಟಿಬಯೋಟಿಕ್ಸ್ ಕೊಂಡ ಐತೊಟ್ಟಿಗೆ ಗ್ಯಾಸ್ಟ್ರಿಕ್ ಟ್ಯಾಬ್ಲೆಟ್ ಕೊರ್ಪೇರು. ಸೊ ಚಾಕ್ಲೇಟ್ದ ಬಾಕ್ಸ್ದ ಲೆಕ್ಕ ನಮ್ಮ ಕೊಂಚೆ ಮಲ್ಲ ಬಾಕ್ಸೇ ಕೊರ್ದು ಕಡ ಕೊಡುವೇರು. ಸೊ 1017 ನೆಕ್ಸ್ಟ್ ಎಂಕ್ಲ ನಂಬರ್ ಕಾತೊಂದಲ್ಲ ರೆಗ್ಯುಲರ್ ಆದ ಸೇಮ್ ಡಾಕ್ಟರ್ ಇಪ್ಪೇರು ರಡ್ಡು ಡಾಕ್ಟರ್ ಲೇರಾಕ್ಲ ರೊಟೇಷನ್ ಡಿಪ್ಪುನು ಬಯ್ಯದ ಪೊರ್ತುಡು ಪೋಂಡ ಒಂಜಿ ಲೇಡಿ ಡಾಕ್ಟರ್ ಇಪ್ಪೇರು ಕಾಂಡೆದ ಪೊರ್ತು ಪೋಂಡ ಒಂಜಿ ಡಾಕ್ಟರ್ ಇಪ್ಪೇರು. ಸೊ ಪೋಪುನದು ನಾಟ್ ಮಂತ್ಕೊಂಡ ಡಾಕ್ಟರ್ ಮಸ್ತ್ ಎಡ್ಡಿಡು ಪಾತೇರ್ವೇರು. ಸೊ ಇದು ಎಂಕ್ಲ ನಂಬರ್ ಬರ್ತನು. ಸೊ ಎಂಕ್ಲ ಪೋದು ಡಾಕ್ಟರ್ನ ತೂದು ಬತ್ತ ಜನರಲ್ ಕಾಫ್ ದಲ್ಲ ಟೆನ್ಷನ್ ಇಚ್ಚಿ ಪಂಡೇರ ಕಾಫ್ ಸಿರಪ್ ಕೊರ್ದು MC ಬರೆದು ಕೊಡ್ತೇರ. ಸೊ ಪಿರ ನಮ್ಮನ್ನು ಫಸ್ಟದ ಕೌಂಟರಲ್ಲಿ ಕಡಪುಡರು ಪಿರ ಬತ್ತ ನಮ್ಮ ಮುಲ್ಪ ಕುಲ್ಲೋಡು ಅಲ್ಪಲ್ಲ ಸೇಮ್ ಡಿಸ್ಪ್ಲೇ ನಂಬರ್ ಬರ್ಕೊಂಡು ನಮ್ಮ ನಂಬರ್ ಬತ್ತಿ ಕೂಡಲೇ ನಮ್ಮ ಪೋದು ನಮ್ಮ ನಂಬರ್ ಪಂಡ ನಮಗೆ ದಾದ ಮೆಡಿಕೇಶನ್ ಕೊಡ್ತೇವೆ. ಅವೇತ್ನ ಏ ಪೇಪ ಕೊರೋಡುನ್ಲ ಪನ್ಪೇರು ಬುಕ್ಕ ದಾಲ ಎಕ್ಸ್ಟ್ರಾ ಪೇಮೆಂಟ್ ಮನ್ಪರಿತ್ತನ ಮಂತ್ ಹೊರಡಿ. ಸೊ ಫಸ್ಟ್ ನಮ್ಮ ಮೇನ್ ಪೂರ ಕ್ಲಿನಿಕ್ ಡೆಂಚದ ಪಂಡ ನಮ್ಮ ಸರ್ಟಿಫಿಕೇಟ್ ಮೆಡಿಕಲ್ ಸರ್ಟಿಫಿಕೇಟ್ ಕೊಡ್ದಿತ್ತು ಐಟೆನಿಕ್ಲ ಪುದರ್ಲ ಐಸಿ ನಂಬರ್ಲ ಸರಿ ಉಂಡಾಕೇನವೇರ ಅಂಚನೆ ಮೆಡಿಸಿನ್ ಕೊರ್ನಾಲ ಆ ಲೇಬಲ್ ಪತ್ತದು ಕೊರ್ಪೇರ ಮದ್ದದ ಬಾಟ್ಲಿಡ್ ಐಟೆನಿಕ್ಲ ಪುದರ್ಲ ಐಸಿ ನಂಬರ್ಲ ಸರಿ ಉಂಡಾಕೇನವೇರ ಅವೆನ್ನು ನಮ್ಮ ತೂದು ಸರಿ ಉಂಡು ಪಂಡ ಬುಕ್ಕ ನಮಕ್ ಅವೆನ್ನು ಕೊರ್ಪೇರು. ಸೊ ಯಾನ್ $5 ಪೇಮೆಂಟ್ ಪರ ಬತ್ತನು ಒರಿಯೊರಿಯಾಗ $5 ಪಂಡ ನಮ್ಮ ಊರದ $350 ಬಾಕಿದ ಪೇಮೆಂಟನ್ನು ಕಂಪೆನಿ ಮನ್ಪುಂಡು. ಸೊ ಕೋಪೇ ಬಂದು ಪನ್ಪೇರ ಅಂಚ ಪೇಮೆಂಟ್ ಮಂತದ ಎಂಕಲ್ಪಿದಾಡಿ ಮೇ ಬಿ ಒಂಜಿ ಅರ್ಧ ಗಂಟೆ ಮುಕ್ಕಾಲು ಗಂಟೆಡಿ ಎಂಕಲ್ಪಿದೆ ಬರ್ತಂದೆ ಪನ್ನೊಲ್ಲಿ. ಸೊ ಒಂದು ಕ್ಲಿನಿಕ್ ಎಂಚ ಎಪ್ಪುನಂದು ಒಂದೇ ತೊಟ್ಟಿಗೆನೆ ಎಂಕಲ್ನ ಲಾಸ್ಟ್ ಇಯರ್ ಒಂಚಿ ಹಾಸ್ಪಿಟಲೈಸೇಷನ್ ಅನುಭವ ಉಂಡು ಅವೆನ್ನಿತ್ತೆ ಶೇರ್ ಮಂತಂದುಲ್ಲೆ. ಹಾಸ್ಪಿಟಲ್ದ ಒಂದು ಎಂಚ ಎಪ್ಪುನಂದು ತುಷ್ಪವರ ಮಾತ್ರ ಶೇರ್ ಮಂತಂದುಲ್ಲೆ. ಬಟ್ ಎಂಕ ಆ ಟೈಮ್ಡು ಏತು ಪೋಡಿದು ಪೋತಂದು ದೇವರಿಗೆ ಗೊತ್ತು. ಒಂದು ಜುಲೈಡ್ ನಡತನ್ ಪೋಯಿ ವರ್ಷ ಬಾಲೆ ಗೊಬ್ಬರ ಪೋದಿದ್ದೆ ಪ್ಲೇ ಗ್ರೌಂಡ್ ಇಲ್ಲಡೆ ಬತ್ತೆ ಬನ್ನಾಗ ಚೂರ್ತೆ ಮದೆ ಪರಶುರ್ ಮಂತೆ ದುಮುನನ್ಲ ಚೂರ್ತೆ ಮತ್ತೆ ನಂಚನ್ನ ಸರಿಯಿಂದ ಕಾಫ್ ಸಿರಪ್ ಕೊರಿಯ ಸಿರಪ್ ಕೊರ್ದಾಂಡು ಒಂಜಿ ಅರ್ಧ ಗಂಟೆದಾಲಿಜ್ಜಿ ಅರ್ಧ ಗಂಟೆ ಕಪ್ಪಿರ ತೆಮ್ಮ ದೆಪ್ಪರ ಶುರುಮಂತೆ ಐಡ್ದುಕ ಕಕ್ಕೆ ಒರ ಕಕ್ಕೆ ಕಕ್ಕದ ಒಂಜಿ 10 ನಿಮಿಷ ಐಕ ಪಿರೊರ ಕಕ್ಕೆ ಬುಕ್ಕ 2 ನಿಮಿಷ ಗೊರ ಕಕ್ಕರ ಶುರುಮಂತೆ ಒಂಜಿ 15 ನಿಮಿಷ ಐಕ ಲೂಸ್ ಮೋಷನ್ ಸ್ಟಾರ್ಟ್ ಆಂಡ್ ಸರಿ ಪಂದ್ಯನಾಗ ಡಯೇರಿಯಾದ ಮೆಡಿಸಿನ್ ಇತ್ತು 9 ಕೊರಿಯ ಐದು ಬುಕ್ಕ ಕೇಂಡಿ ದಾಲ ತಿಂತ ನಪ್ಪಿದೆ ಇಜ್ಜಿ ಇಜ್ಜಿ ಇಜ್ಜಿಂದ ಪಂಡೆ ಎಂಕ್ ಮಸ್ತ್ ಪೋಡಿಗೆ ಶುರುವಣ್ಣ ದಾದಂದು ಪಂಡ ಲೂಸ್ ಮೋಷನ್ ಬುಕ್ಕ ಕಕ್ಕನ ಒಟ್ಟಿಗೆ ಇತ್ತಂಡ ಡಿಹೈಡ್ರೇಷನ್ ಹಾಕೊಂಡು ದಾಲ ಪರ್ದಲ ಜೊತೆ ಬಂದು ಬುಕ್ಕ ಪಿರ ಮಸ್ತ್ ಸಲ ಕೇಂದ ಇಬ್ಬ ಕೆಂಪಂಡೆ ಅನ್ನ ನಿರ್ಪುಜಿ ದಾದ ತಿಂತ ದಾಲ ತಿಂತನ ಪಂದು ಅಪ್ಪ ಪಂಡೆ ನಾನು ಜೆಲ್ಲಿಯ ಪೀಸ್ ಮಶ್ರೂಮ್ ತಿಂದೆ ಅಂದ ಉಲ್ಪಡ್ದು ಕಂಡ ಪ್ಲೇ ಗ್ರೌಂಡ್ ಹೊಡಿತನ ಆ ಮಶ್ರೂಮ್ ತಿಂದಿದ್ದಾದ ಲಾಸ್ಟಿಗೆ ಹಾಸ್ಪಿಟ್ಲ್ ಬರ್ತದ್ದು ಅಡ್ಮಿಟ್ ಆಯ್ನ ಒಂದು. ಸೊ ಹಾಸ್ಪಿಟಲ್ ಫಸ್ಟ್ ಒಂಜಿ ಹಾಸ್ಪಿಟಲ್ ಪೋಯ ಅಲ್ಪ ಅನ್ನ ಹಾರ್ಟ್ ಬೀಟ್ ಪೂರ ಚೆಕ್ ಮಾಡ್ತದೆ ಮಸ್ತ್ ಹೈ ಉಂಡು ಪಂದು ಪಂಡಿಗೆ ಅವು ಫುಡ್ ಪಾಯ್ಸನಿಂಗ್ ಆಯ್ತು ನಂಚದನ್ನ ಹಾರ್ಟ್ ಬೀಟ್ ಆಲ್ಮೋಸ್ಟ್ 200+ ಆದಿತ್ತಂಡು ಅಕ್ಲ ಅರ್ಧ ಗಂಟೆ ಅಬ್ಸರ್ವ್ ಮಾಡ್ತದ್ದು ಬುಕ್ಕ ಎಂಕ್ಲ ಪೀಡಿಯಾಟ್ರಿಷನ್ ಇದ್ದೇರ ನಿಕ್ಲ ಜೋಕುಲ ಹಾಸ್ಪಿಟಲ್ಗೆ ಪೋಡ್ ಬಂದು KKH ಹಾಸ್ಪಿಟಲ್ ಒಂದು ಜೋಕುಲ್ನ ಬುಕ್ಕ ಪೊಂಜೋಲ್ನ ಆಸ್ಪತ್ರೆ ಅಡೆ ಕಡಪಡಿಯ ನಮ್ಮ ಲೇಡಿಗೇಷನ್ ಊರುಡು ಲೇಡಿಗೇಷನ್ ಎಂಚನಲ್ಲ ಅಂಚ ಸಿಂಗಾಪುರ್ದು KKH ಬಂದು ಗೌರ್ಮೆಂಟ್ ಹಾಸ್ಪಿಟಲ್ ಅಡೆ ಕಡಪಡಿರ ಅಲ್ಪ ರಾತ್ರಿ 1 ಗಂಟೆಗೆ ಅಡೆ ಪೋಯಿನ ಬುಕ್ಕ ಅಲ್ಪ ಟೆಸ್ಟ್ ಪೂರ ಮಂತದ್ದು ಅಲ್ಪಡ್ದು ಮುಲ್ಪ ಬನ್ನಾಗ ಚೂರು ಕಮ್ಮಿ ಆದಿತ್ತಂಡು ಬೆಟರ್ ಬಂದು ಪಂಡೇರು ಬುಕ್ಕ ಅವು ಮಶ್ರೂಮ್ ತಿಂದಿದ್ದದ ವಾ ಟೈಪ್ ಮಶ್ರೂಮ್ ಒಂದು ಗೊತ್ತಿಚ್ಚಿ ಐಟ್ ಕೆಲವು ಪಾಯ್ಸನ್ನಸ್ ಎಪ್ಪುನ ಹಿಡ್ದಾದ ಆ ಟಾಕ್ಸಿಕಾಲಜಿ ಅವು ರಿಪೋರ್ಟ್ಲ ಮಲ್ಪೋಡು ಬಂದು ಪುರ ಪಂಡೇರು. ಸೊ ಒಂದು ಸೆಕೆಂಡ್ ಡೇ ತಾನೇ ಅಂದಿನ ಫಸ್ಟ್ ದಿನ ತಾನೇ ಎಂಕ ಪಾರ್ನೆ ಪೊಡಿಗೆ ಅದಿತ್ತಂಡು ನಾನು ಪೋದಿತ್ತು ಯೋರಿಯನ್ ಮಾತ್ರ ಎಲ್ಲ ಮನ್ಪೇರೆ ಡೇ ಟೈಮ್ದು. ಸೊ ಬಯ್ಯನಾಗ ಏನ್ ಪೋದು ಬುಕ್ಕ
ಮನದಾನಿ ಕಾಂಡೆ ಡಿಸ್ಚಾರ್ಜ್ ಮಂತೇರು. ಸೊ ಮುಲ್ಪ ಇಂಚಿನ ಪಂಡ ಜೋಕುಲ್ಡ ಒಂಜಿ ಟ್ಯಾಬ್ ಕೊರ್ಪೆ ರೈಟ್ ಅಕ್ಲು ದಾದ ವನಸ್ ಮಂತೇರು ಅವೆನ್ ಅಕ್ಲೆ ಟ್ರ್ಯಾಕ್ ಮನ್ಪೊಡು ಉಂದು ತಿಂದ ಬೊಕ ಏತ್ ಸಲ ಬಾತ್ರೂಮ್ ಪೋಯೆರು ಏತ್ ಯೂರಿನ್ ಪಾಸ್ ಆಂಡ್ ಅವೆನ್ ಪೂರ ಅಕ್ಲೆ ಟ್ರ್ಯಾಕ್ ಮನ್ಪೊಡು ಅವೆನ್ ತೆಕ್ಲೊಂದು ಟ್ರ್ಯಾಕ್ ಮನ್ಪೆತುಲೆ ಅವು ಅಕ್ಲೆಗ್ ಒಂಥರ ಗೇಮ್ದ ಲೆಕ್ಕಲ ಹಾಕ್ಕೊಂಡು. ಸೊ ಈ ಫಿಲ್ಮ್ ಅಂತೂ ನಿಪ್ಪುನವ ಫುಡ್ ಇಂಟೇಕ್ ಕಾಂಡೆ ದಾದ ತಿಂಡೆ ಬೊಕ ಏತ್ ಸಲ ಬಾತ್ರೂಮ್ ಪೋಯೆ ಪ್ಲಸ್ ಸ್ಕ್ರೀನ್ ಹಿಡ್ ತೋಜೊಂದುಂಡ ತಾವು ಬಾತ್ರೂಮ್ ಪೋನ ಐತ ಒಂದು ಪೀ ವಾ ಕಲ್ಲರ್ ಇತ್ತಂಡು ಗಟ್ಟಿ ಇತ್ತಂಡ ನೀರು ಇತ್ತಂಡ ಕಲ್ಲರ್ ಎಂಚಿನ ಐನು ಜೋಕ್ಲೆ ಫಿಲ್ಮ್ ಅನ್ಪೊಡು. ಸೊ ಐನ್ ತೋದ ಐ ಫಿಲ್ಮ್ ಅಂತಂದುಲ್ಲೆ ಐಡ್ದಕ್ಕ ಏತ್ ಸಲ ನೀರು ಪರಿಯೆ ಪಂದು ಬೊಕ ಫುಡ್ಡುಲ ಅವೆಟೆ ಅಕ್ಲ ಆರ್ಡರ್ ಮನ್ಪೊಡು ವಾರದ ಫುಡ್ ಪೋಡು ಪಂದು ಬೊಕ ಬೆಡ್ ಮಿತ್ತು ತೆತ್ತು ಮನ್ಪುಂಡು ಲೈಟ್ ದೇತದೆ ಎಂಕ ತೋಚ್ಪೊಂದುಲ್ಲ ಲೈಟ್ಲ ದೆಪ್ಪಲಿಂದ ಎಂಕ್ಲನ ಅಂಚಿಡು ಆ್ಯಕ್ಚುಲಿ ಒಂದು 6 ಬೆಡ್ಡರ್ ಅಂಚಿಡು ಒಂಜಿ ಬಾಲೆ ಇತ್ತೆನು ಪಾಪ ಆ ಬಾಲೆಂತೂ ಇಡೀ ರಾತ್ರಿ ಬುಲ್ತೊಂತುಂಡು. ಮೋಸ್ಟ್ಲಿ ಡಯೇರಿಯಾ ಪಂದು ಎನ್ನುವೆ ರಾತ್ರಿ ಇಡೀ ಬಾಲೆ ಬುಲ್ಪುನಕೇನಂತುಂಡು ಎಂಕ್ ಮೇನಂಬಿ ಎಲ್ಲಿಪ್ನಾಗ 1 ವರ್ಷಕ್ನಾಗಲ ಅವ್ರು ಅಡ್ಮಿಟ್ ಆದಿತ್ತೆ. ಸೊ ಮನದಾನಿ ಪೂರ ರಿಪೋರ್ಟ್ ನಾರ್ಮಲ್ ಆ್ಯಂಡ್ ಬೊಕ ಒಂದು ಕೆಫೆಟೇರಿಯಾ ಓಪನ್ ಏರಿಯಾ. ಸೊ ಅಕಲ್ ಅಲ್ಪ ವಾರ್ಡ್ ಒರಿಯನ್ ಮಾತ್ರ ಬುಪ್ಪುನು. ಸೊ ಪೊಪ್ಪಲ್ ಅಮ್ಮೆರ್ಲ ಮಗೆಲ್ಲ ಅಕ್ಲೆ ತಿರ್ತು ಬರ್ಪ ಮಣ್ಣೇರು ಅಂಚೆ ಅಂಚಿನ ತಿರ್ತು ಬರ್ತದೆ ಮುಲ್ಪ ಕೆಫೆಟೇರಿಯಾ ಒಂದು ಹಾಸ್ಪಿಟಲ್ ಪಂಡ ಪಿದಾಯ್ಡ್ದು ನಿಕುಲ್ ತೋಂಡ ಒಂದು ಆಸ್ಪತ್ರೆಯಲ್ಲಿ ಎಲ್ಲ ಪಂಪಜರು 5 ಸ್ಟಾರ್ ಹೋಟೆಲ್ ಲೆಕ್ಕನುಂಡು. ಸೊ ಒಂದು ಹಾಸ್ಪಿಟಲ್ದ ಕಾಫಿ ಶಾಪ್ಗೆ ಪೋಂದು ಅಲ್ಪ ಗಾರ್ಡನ್ ಪೂರ ಇಂಚ ಉಂಡುತ್ತಲೆ ಅವು ಕಾಫಿ ಶಾಪ್ಗೆ ದಲ್ಪ ಜನ ಕ್ಲೀನ್ ಏತ್ ಶೋ ಕೂಡ ಲೈನ್ ಅಂತದ್ದು ಅಂತ ತರ್ತಲೆ ಹೆವೆನ್ಲಿ ವಾಂಗುನ ಒಂಜಿ ಪುದರ್ ಪೋಯಿನ ಚಾ ಬೊಕ ಕಾಫಿ ಸಿಲ್ಮನ್ ಯಾನ್ನ ತೇಸಿ ಪಣ್ಣ ಮೂರ್ತ ಪೇರ್ದ ಚಾದೆ ತಂದು ಒಂಜಿ ಟೋಸ್ಟ್ ದೆ ತಂದು ಯಾನ್ ಅಲ್ಪ ಬತ್ತು ಕುಲ್ದು ತಿನ್ನಿಯ ಕಾಂಡೆದಲ್ಲ ತಿಂದಿತ್ತಿಜಿ. ಸೊ ಕ್ಯಾಂಟೀನ್ ಪೋರ ಟೈಮ್ ಇತ್ತಿಜಿ ಮೇರ್ ಡಿಸ್ಚಾರ್ಜ್ದ ಪೂರ ಸೆಟ್ ಫಾರ್ಮ್ಯಾಲಿಟಿ ಕಂಪ್ಲೀಟ್ ಮನ್ಪರ ಅಂತ ಪೋಯರು. ಸೊ ಯಾನ್ ಸರಿ ಒಂಜಿ ಚಾಲ ಟೋಸ್ಟ್ಲ ತಿನ್ಕ ಪಂದು ಮುಲ್ಪ ಬತ್ತೆ ಹೆವೆನ್ಲಿ ವಾಂಗ್. ಸೊ ಅವೆನ್ನ ಟೋಸ್ಟ್ಲ ಟೀಲ ಅವು ಆದು ಬೊಕ ಎಂಕ್ಲ ಪಿರ ವಾರ್ಡ್ಗೆ ಪೋಲಿ ನಮ್ಮ ವಾರ್ಡ್ಗೆ ಪೋರಾಜಿ ಬೊಕ ಎಲ್ಲಿ ಆಯ್ಗಪ್ಪಗ 10 ವರ್ಷ ಆದಿತ್ತಿಜಿ. ಸೊ ವಾರ್ಡ್ದುಲೆ ಜೋಕ್ಲ ವಾರ್ಡ್ದುಲೆ 10 ವರ್ಷದ ಅಕ್ಲೇನು ಬುಟ್ಪುಜೇರು ಅಂಚ ಆಯೆ ಪಿದೆ ಎಪ್ಪೊಡಿತ್ತಂಡು ಆಯೆ ಎಂಕ್ ಅಣ್ಣನ್ ತೋಡಂದ ಆಯನ ಬಾರಿ ಜೋರು ಪುಲ್ಪು ಐಕ್ ಸರಿ ಪಂದು ಬೇರ್ ಪಂಡೆ ಸರಿ ಆನ್ಲೆ ತೊಂದು ಬರ್ಪೆ ಪಂದು ಪೋದ ಆನ್ಲೆ ತೊಂದು ಬತ್ತೆರ ಆಯನ ಕೈಟವು ಮೆಡಿಸಿನ್ ಪಾಡ್ನಿದ್ದಾದ ಉನುಮನ್ಪರ ಒಂತೊಚ್ಚಿ ನಡಪರ ಒಂಚಿ ಟೈರ್ಡ್ನೆಸ್ ಉಂದಿತ್ತು ಈಗ ಮಸ್ತ್ ಟೈರ್ಡ್ನೆಸ್ ಗಿಡಿನೆಸ್ ಪೂರ. ಸೊ ಸರಿ ಪಂದೆ ಡಾಕ್ಟರ್ ಉಂತರ ಬಲ್ಲಿ ಬಂದಿತ್ತೇರು ಐದು ಕಾಯಿನ ಪಪ್ಪ ಆಯನ್ನ ವೀಲ್ ಚೇರ್ ಹಿಡಿದು ಕುಲ್ಲದ್ಲೆ ತಂದು ಬತ್ತೇರು ಆಯ ಮೆಗ್ಗಿಯಾಗ ಪಲ ಎಂತದು ಮಸ್ತ್ ಖುಷಿ ಇಲ್ಲಡೆ ಪಲ ಲಡೆ ಮೇಲೆ ತಂದಿಪ್ಪೇರು. ಬಟ್ ಆನೆಂತೂ ಫುಲ್ಲು ಕೈ ಪತ್ತೊಂದು ಯಾನ್ಲೆ ತಂದು ಪಪ್ಪಣ್ಣ ಯಾನಲೆ ತಂದು ಪಪ್ಪಣ್ಣ ನಾನು ಅಂತಂತೆ ಅಂತ ಸಾರಿ ಬಂದು ಮೇರ್ಲೆ ತಂದು ಬರ್ತದೆ ಎಂಗೆ ಕೆಫೆಟೇರಿಯಾ ಹಿಡ್ಕುರಿಯ ಗಂಟೆ 12:45. ಸೊ ಮೇರೆಗೆ ವನಸ್ ಪತ್ತೊಂದು ಬತ್ತಿತ್ತೆ ಅನ್ನ. ಸೊ ಮೇರೆ ವನಸ್ ಕೊಡ್ದಾಕ ಕೆಫೆಟೇರಿಯಾ ಚೂರು ಪೊರ್ತು ಮೀಟಾದ ಬುಕ್ಕ ಒಂದು ಫಸ್ಟ್ ದಾನಿ ಬೊಕ್ಕ ಮನದಾನಿ ಡಿಸ್ಚಾರ್ಜ್ ಮಾಡ್ತಾರೆ. ನಾನಿದ ರಿಪೋರ್ಟು ನನ್ನ ಆಯ್ತಾ ಲೆವೆಲ್ ದಾದ ಉಂಡು ಸೋಡಿಯಂ ಲೆವೆಲ್ ಪೂರ ಸರಿ ಅಬ್ಸರ್ವ್ ಮಾಡ್ಕೊಂಡು ಪಂಡೇರ ಬೊಕ್ಕ ಆನಿ ರಾತ್ರಿದ ರಿಪೋರ್ಟು ಕ್ಲೀನ್ ಇತ್ತುಂಡು ಐದು ಬೊಕ್ಕ ಎಲ್ಲಡೆ ಕಡಪುಂಡು. ಸೊ ಒಂದು ಅಲ್ಪ ಕೆಫೆಟೇರಿಯಾ ಅಂತುಂಡ ಒಂದು ಹಾಸ್ಪಿಟ್ಲಲ್ಲಿ ಎಲ್ಲ ಪನೇರ ಪೂರ ವೆರೈಟಿ ಫುಡ್ ಉಂಡು. ಇಂಡಿಯನ್ ವೆಸ್ಟರ್ನು ಲೋಕಲ್ ಪೂರ ಫುಡ್ ಅವೈಲೇಬಲ್ ಉಂಡು. ಒಂದು ಹಾಸ್ಪಿಟಲ್ದ ಎಕ್ಲು ವಾರ್ಡ್ ತಿರ್ತು ಬರ್ತದ ಕೆಫೆಟೇರಿಯಾ ಪೋಪುನ ವಾಕ್ ತುಲೆಂಚ ಉಂಡು ಪಂದು ಮಲ್ಲ ಬಿಲ್ಡಿಂಗ್ ಐಟೇತ್ ಟವರ್ ಉನ್ನೊಂದು ಲೆಂಕ್ ಗೊತ್ತಿಜ್ಜಿ ಮಸ್ತ್ ಬ್ರಾಂಚಸ್ ಉಂಡು. ಡೆಲಿವರಿಗೂ ಪೂರ ಇಡೆ ಬರ್ಪೇರು ಬೊಕ ಜೋಕ್ಲನ ಸ್ಪೆಷಲೈಸ್ಡ್ ಹಾಸ್ಪಿಟಲ್ ಉಂಡು. ಲೇಡೀಸ್ ವಾರ್ಡ್ ಬೇತನೆ ಉಂಡು, ಜೋಕ್ಲನ ವಾರ್ಡ್ ಬೇತನೆ ಉಂಡು. ಸೊ ಈ ಹಾಸ್ಪಿಟಲ್ ತೂವರ ಪೊಂಡನೆ ಒಂಜಿ ದಿನ ಬೋಡವಾಣೆ ಆಸ್ಪತ್ರೆಗೆ ಪೋಪುನ ಪಂಡ ಪೊಡ್ಗೆ ಹಾಕೊಂಡು ಸ್ಪೆಷಲಿ ವ್ಯಾಸನ್ ಅಂತೂ ಈ ಹಾಸ್ಪಿಟಲ್ ಒಂದು 2-3 ಸಲ ಅಡ್ಮಿಟ್ ಮಾಡ್ತಾಯಿ 2 ವರ್ಷ ಆನೆಟ್ಟ
ಎಂಕಿ ಮರತ್ ಕೂತನೆ ಇತ್ತು ಸಲ ಆಸ್ಪತ್ರೆಗೆ ಅಂತ ತಂದು ಬರ್ತದ ಬಂದು ಒಂದು ಸಲ ಎಂಕಲ ಊರುಗುಪ್ಪಿದಂಡು ಮನದನಿ ಕಾಂಡೆ 5 ಗಂಟೆಗೆ ಫ್ಲೈಟ್ ದುಮ್ಮನನಿ ರಾತ್ರಿ ಡಯೇರಿಯಾ ಶುರುವಾದಿತ್ತಂಡು ಇತ್ತೆಗ್ಲ ಅವೆ ನಿನ್ನಿನಗ ಮೇ ಒಂಥರ ಫುಲ್ಲು ಆಸ್ಪತ್ರೆಗೆ ಪೋಪುನ್ ಪಂಡ ಪೋಡಿಗೆ ಅಪ್ಪನ ಪಾಪ ಆ ಡಯೇರಿಯಾ ಮಸ್ತು ಸಿವಿಯರ್ ಆದಿತ್ತಂಡ ಎಂಕುಲ ಟ್ರಾವೆಲ್ ಮನ್ಪರ ಆಪುಂಡ ಇಜ್ಜ ಪಂದ ಏನಿದಿತ್ತ ಬಟ್ ದೇವರನ ಪುಣ್ಯಾಡ್ ಒಂಜಿ ಪದ್ರಾಡು ಅನಾಗ ಹುಷಾರಾಯಿ ಬೊಕ 1 ಗಂಟೆಗೆ ಇಲ್ಲಡೆ ಬರ್ತದ ಬೊಕ ಪಿದಾಡ್ದು ಡೈರೆಕ್ಟ್ ಅಂಚನೆ ಏರ್ಪೋರ್ಟಿಗೆ ಪೋಯಿನು ಐದು ಬೊಕ್ಕ ಒಂದು 10-12 ವರ್ಷ ಆಯ್ಕ ಒಂದು ಈ ಇನ್ಸಿಡೆಂಟ್ ಆಯ್ನ ಸೊ ಹಾಸ್ಪಿಟಲ್ ಪಂಡನೆ ಒಂಥರ ಪೋಡಿಗೆ ಎಂಕ್ ಹಾಸ್ಪಿಟಲ್ ವ್ಲಾಗ್ ಮನ್ಪರ ಎಷ್ಟೆಜ್ಜಿ ಬಟ್ ಅಲ್ಪ ಪೋದು ತೂನಾಗ ಎಂಕೊಂದು ಆಸ್ಪತ್ರೆನ ಅತ್ತು ಒಂಜಿ ಹೋಟೆಲ್ ಪಂದೊಂಜಿ ಫೀಲ್ ಅಂಡ್ ಲೈಕ್ ಜಸ್ಟ್ ಒಂಜಿ ಎಲ್ಲಿಯ ವೀಡಿಯೋ ಮಾಡ್ತಿದ್ದೆ ಸೊ ಒಂದು ಮುಲ್ಪದ ಆಸ್ಪತ್ರೆದ ಉಳ್ಳಾಯ್ದ ಒಂಜಿ ನೋಟ ಆಸ್ಪತ್ರೆಗೆ ಪೋಪುನ್ ಪಂಡ ಪರ್ಸ್ ಮಸ್ತ್ ಮಲ್ಲ ಇಪ್ಪುಡು ಇನ್ಶೂರೆನ್ಸ್ ಇಚ್ಚಿಂಡ ಮುಲ್ತ ಹಾಸ್ಪಿಟಲ್ದ ಬಿಲ್ ಕೇಂದ್ರ ತರ ತಿರುಗಿದ ಬೋರೋಡಪ್ಪುಂಡು ಸೊ ಒಂದು ಇಂಗಿತ ಒಂಜಿ ಎಲ್ಲಿಯ ವ್ಲಾಗ್ ನಿಕ್ಲೆಗ್ ಸಿಂಗಾಪುರ್ದ ಕ್ಲಿನಿಕ್ ಸಿಸ್ಟಮ್ ಇಂಚ ಉಂಟುಂಡು ಡಾಕ್ಟರ್ಸ್ ಮಕ್ಳು ಎಂಚ ಇಪ್ಪುವೆರ್ ಹಾಸ್ಪಿಟಲ್ದ ಉಲ್ಲ ಎಂಚ ಇಪ್ಪುಂಡು ಪಂದೊಂಜಿ ಇಲ್ಲಿಯ ನೋಟ ಕೊರ್ಪುನ ಉದ್ದೇಶಡ್ ಈ ವ್ಲಾಗ್ ಮಂತದೆ ನಾನೊಂಜಿ ಹೊಸ ವಿಷಯದ ಬಗ್ಗೆ ಪಾತಿರೊಂದು ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುಗ ಸುಲ್ಮಿಲ್ಲು.